ಸ್ವಾಮಿಯೇ. ಮೋಕ್ಕಿದ ಭಕ್ತ ಬಂಧುಲೆ, ಶ್ರೀ ಅಯ್ಯಪ್ಪ ಭಕ್ತವೃಂದ ಮುನ್ಕೂರು ನೆತ್ತ 20ನೇ ವರ್ಷದ ಇರುಮುಡಿ ಕಟ್ಟುವ ಸೇವೆಗೆ ನಿಕಲಿಗೆ ಮೋಕ್ಯದ ಲೆಪ್ಪೋಲೆ. ಸ್ವಾಮಿ ಅಯ್ಯಪ್ಪ, ಸ್ವಾಮಿ ಅಯ್ಯಪ್ಪ, ಶರಣಂ ಅಯ್ಯಪ್ಪ, ತಂದೆ ಶರಣಂ ಅಯ್ಯಪ್ಪ, ಶರಣಂ ಅಯ್ಯಪ್ಪ, ತಂದೆ ಶರಣಂ ಅಯ್ಯಪ್ಪ. ಒಂದುವೆ ಬರ್ಪಿನ 18 ತಾರೀಕು ದಾನಿ ಐತಾರ್ ದಾನಿ ಕಾಂಡ ಎಡಮಂಟೆಗೆ ಇರುಮುಡಿ ಕಟ್ಟುವ ಸೇವೆ ಸೇವೆ. ತಲೆ ಮೇಲೆ ನಿನ್ನ ಇರುಮುಡಿಯೂ ಇರಲು, ಮನದಲ್ಲಿ ನೋಡೋ ಆಸೆ ತುಂಬಿರಲು. ಬೊಕ್ಕ ಮಧ್ಯಾಹ್ನ 12 ಗಂಟೆಗೆ ಶ್ರೀ ಅಯ್ಯಪ್ಪ ಸ್ವಾಮಿಗೆ ಮಹಾಪೂಜೆ ಬೊಕ್ಕ ಅನ್ನ ಸಂತರ್ಪಣೆ. ನಿಕುಲು ಮಾತೆಲ್ಲ ಬರ್ತದೆ ಅಯ್ಯಪ್ಪ ದೇವರ ಪ್ರಸಾದವನ್ನು ಸ್ವೀಕಾರ ಮಾಡ್ತದೆ. ಅಯ್ಯಪ್ಪ ದೇವರ ಕೃಪೆಗೆ ಪಾತ್ರರು ಬಂದ ಕೇನನ್ನ ಶ್ರೀ ಅಯ್ಯಪ್ಪ ಭಕ್ತ ಬಂದ ಮುನ್ಕೂರು ಬೊಕ್ಕ ಊರ್ದ 10 ಸಂಸ್ಥೆಯರು. ಸ್ವಾಮಿ ಅಯ್ಯಪ್ಪ, ಸ್ವಾಮಿ ಅಯ್ಯಪ್ಪ, ಶರಣಂ ಅಯ್ಯಪ್ಪ, ತಂದೆ ಶರಣಂ ಅಯ್ಯಪ್ಪ.